ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/12/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ಪಾಪರ್ದು ಹಗುರಾಯರೆ ಆಜ್ಞಾಕಾರಿಲು ಪ್ರಾಮಾಣಿಕಾಲೆ ತಮ್ಮ ಕರ್ಮದ ಕಥೆಯನ್ನು ಬಾಬಾಗ ಬರೆದುಕೊರ್ಲಿ. ಅಪಗ ಕ್ಷಮೆ ತಿಕ್ಕು. ಪ್ರಶ್ನೆ: ಸಂಗಮಿಗೊಟ್ಟನಿಕ್ಲು ಜೋಕುಲು ಆ ಬೀಜನು ಬಿತ್ತುಲಕೆಜ್ಜಿ. ಉತ್ತರ: ದೇಹಾಭಿಮಾನದ ಬೀಜ ಈ ಬೀಜರ್ದು ಮಾತ ವಿಕಾರದ ವೃಕ್ಷ ಬಳಪುಂಡು. ಈ ಸಮಯದ ಇಡೀ ಪ್ರಪಂಚಡು ಪಂಚವಿಕಾರದ ವೃಕ್ಷಲೆ ಬಳತುದುಂತುದುಂಡು. ಮಾತೆರ್ಲ ಕಾಮ ಕ್ರೋಧದ ಬೀಜನು ಬಿತ್ತೊಂದುಲ್ಲಿರು ನಿಗ್ಲಿಗೆ ಬಾಬನ ಸಂದೇಶವಾದುಂಡು. ಜೋಕ್ಲೆ ಯೋಗವಲೊರ್ದು ಪಾವನಾಲೆ ಈ ದೇಹಾಭಿಮಾನದ ಬೀಜ ಬಿತ್ತು ನೀನು ಇಂತಲೇ. ಗೀತೆ. ಇರೇನ್ ಪಡೆಯನ ಯಾನು ಇಡೀ ಜಗತ್ತನೇ ಪಡೆಯ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನಿ ಕೇಂದಿರು. ಇತ್ಯಂತೂ ಕೆಲವರೇ ಉಳ್ಳಿರು ಸಮಯ ಕಲೀಲೆಕನೆ ಮಸ್ತ್ ಜನ ಜೋಕುಲು ಬರೆಸು ಮಾಡ್ಪಿರು. ಈ ಸಮಯಡು ಪ್ರಾಕ್ಟಿಕಲ್ಡ್ ಕೆಲವರೇ ಆದುಳ್ಳಿರು ಆಂಡಲ ಸಹ ಪ್ರಜಾಪಿತ ಬ್ರಹ್ಮನ ಮಾತ್ರಲ ತಿರಿಯೊಂದರತ್ತೆ. ಪುದರೆ ಆದುಂಡು ಪ್ರಜಾಪಿತ ಬ್ರಹ್ಮ ಏತೊಂಜಿ ಜನ ಪ್ರಜೆಗಳುಳ್ಳಿರು. ಮಾತ ಧರ್ಮದಕ್ಲು ಮೊಕಲಿನ ಅವಶ್ಯವಾದದ್ದು ನೀರು ಮೊಕಲ ಮೂಲಕನೇ ಮನುಷ್ಯ ಮಾತ್ರನ ರಚನೆ ಆಡತ್ತೆ ಪಂಡ ಬಾಬನ ಮೂಲಕ. ಬಾಬಾ ತೆರಿಪವರು ಲೌಕಿಕ ಅಪ್ಪಲ ಸಹ ಹದ್ದದ ಬ್ರಹ್ಮ ಆದುಳ್ಳಿರು. ದೇಪಂಡ ಆರ್ನ ವಂಶಾವಳಿ ವೃದ್ಧಿಯಾಗುಣತ್ತೆ. ಉಪನ ಮೊರ್ದು ಆ ಇಲ್ ಮಣತನ ನಡಪುಂಡು ಆಕುಲು ಹದ್ದದ ಅಪ್ಪಾದುಲ್ಲಿರು ಬೇರು ಬೇ ಹದ್ದದ ಅಪ್ಪಾದುಲ್ಲಿರು. ಬೇರ್ನ ಪುದರೆ ಆದುಂಡು ಪ್ರಜಾಪಿತ ಆ ಲೌಕಿಕ ಅಪ್ಪ ಅಂತೂ ಒಂಜಿ ಪರಿಮಿತಿ ಪ್ರಜೆಗಳಿನ ರಚನೆ ಮಲ್ಪೇರು. ಕೆಲವರು ರಚನೆ ಮಲ್ಪುಣನೆ ಇಜ್ಜಿ ಬೇರಂತೂ ಅವಶ್ಯವಾದ ರಚನೆ ಮಲ್ಪೇರು. ಪ್ರಜಾಪಿತ ಬ್ರಹ್ಮకు ಸಂತಾನ ಇಜ್ಜಿ ಬಂದು ಕೆಲವರು ಪನ್ಪೇರು. ಇಡೀ ಪ್ರಪಂಚನೆ ಬೇರ್ನ ಸಂತಾನ ಆದುಂಡು ಸುರುಸುತ್ತಕುಲು ಪ್ರಜಾಪಿತ ಬ್ರಹ್ಮ ಆದುಳ್ಳಿರು. ಮುಸಲ್ಮಾನೆರ್ಲ ಸಹ ಆದಮ್ ಬೇಬಿ ಬಂದು ಪನ್ಪೇರು. ಐದವರ ಅವಶ್ಯವಾದ ಏರಗಾಂಡಲ ಪಣಂದು ಪೊಡತ್ತೆ. ಆದಮ್ ಈವು ಆದಿದೇವ ಆದಿದೇವಿ ಇನ್ನು ಮಾತ ಬುಧರ್ನು ಈ ಪ್ರಜಾಪಿತ ಬ್ರಹ್ಮಗೆ ಪನ್ಪೇರು. ಮಾತ ಧರ್ಮದಕ್ಲು ಬೇರೆನು ಒತ್ತೊನು ಇರು ಪಂಡ ಮಾತ ಧರ್ಮದಕ್ಲ ಬೇರೆನು ಒತ್ತೊನು ಇರು. ಅವಶ್ಯವಾದೋರಿ ಲೌಕಿಕ ಪಾಪ ಅತ್ತಂಡ ಅಪ್ಪ ನನುರಿ ಪಾರಲೌಕಿಕ ಅಪ್ಪ ಉಳ್ಳಿರು. ಈ ಪಾರಲೌಕಿಕ ಅಪ್ಪ ಬೇಹದ್ದದ ಸುಖ ಕುರುಪುನಾರಾದುಳ್ಳಿರು. ನಿಕ್ಲು ಪುರುಷಾರ್ಥವನ್ನು ಸಹ ಬೇಹದ್ದದ ಸ್ವರ್ಗದ ಸುಖ ಕಾದೆ ಮಲ್ಪರು. ಮುಲ್ಪ ಬೇಹದ್ದದ ಬಾಬರ್ದು ಬೇಹದ್ದದ ಸುಖದ ಆಸ್ತಿನ ಪಡೆಯರೆ ಬೈದರು. ಸ್ವರ್ಗಡು ಬೇಹದ್ದದ ಸುಖ ನರಕೊಡು ಬೇಹದ್ದದ ದುಃಖ ಬಂದಲ ಪನೊಲಿ. ನಲ್ಲ ಮಸ್ತ್ ದುಃಖ ಬರ್ರೆಂಡು ಅಯ್ಯೋ ಅಯ್ಯೋ ಪಣದುಪ್ಪೇರು. ಬಾಬನಿಗಳಿಗೆ ಇಡೀ ವಿಶ್ವದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರ್ಪದೇರು. ನಿಗಳು ಜೋಕುಲು ಎದುರುಡು ಗುಲ್ದರು ಬೊಕ್ಕ ಪುರುಷಾರ್ಥನು ಮಲ್ಪರು. ನೀರು ಮಾತಾಪಿತ 2 ಜನ ಇರತ್ತೆ. ಏತೊಂಜಿ ಜನ ಜೋಕುಲು ಕ್ಲಿಯರು. ಬೇಹದ್ದದ ಮಾತಾಪಿತನೊಟ್ಟಿಗೆ ಏಪಲ ಹೂವೇ ಶತ್ರುತ್ವನು ದೀವನು ಜೀರು. ಮಾತಾಪಿತರದು ಏತೊಂಜಿ ಸುಖ ತಿಕ್ಕುನು ಐನರ್ದವರಣಿ ಇರು ಮಾತಾಪಿತ ಬಂಧುಶ್ಚ ಸಕ ಬಂದು ಪನ್ಪೇರು. ದೇನುಣಿಗಳು ಜೋಕುಲೆ ತೆರಿಯೊಂದರು. ಬೇತೆ ಧರ್ಮದಕ್ಲು ಮಾತೆರ್ಲ ಬಾಬಾ ಬಂದೆ ಲೆಪ್ಪೇರು. ಮಾತಾಪಿತ ಬಂದು ಲೆಪ್ಪುಸಿರು. ಕೇವಲ ಈ ಮೂಲತೆ ನಿಕುಲು ಮಾತಾಪಿತ ಯಾನು ಇರ್ನ ಬಾಲಕ ಬಂದು ಪನ್ಪೇರು. ಎಂಗ್ಲು ಓದುದು ಮನುಷ್ಯರದು ದೇವತೆ ಮುಲ್ಲುರ್ದು ಪೂವಾದುಲ್ಲ ಬಂದು ನಿಕುಲು ಜೋಕುಲು ತೆರಿಯುಂದರು. ಬಾಬಾ ಅಂಬಿಗಲಾದುಲ್ಲಿರು ಪೂತೋಟದ ಮಾಲೀಕಲಾದುಲ್ಲಿರು. ಒರಿಲಕ ನಿಕುಲು ಬ್ರಹ್ಮ ಮಾತೆರ್ಲ ಬ್ರಾಹ್ಮಣರು ಮಾತೆರ್ಲ ಮಸ್ತ್ ಪ್ರಕಾರದ ಮಾಲಿ ಆದುಲ್ಲರು. ಮೊಘಲ್ ಗಾರ್ಡದ ಮಾಲಿಲ ಉಪ್ಪಿರತ್ತೆ ಅಕಲ ಸಂಬಲಲ ಆತೇಜ್ ಎಡ್ಡೆ ಮಾಲಿಲೆಡ್ಲ ನಂಬರ್ 1 ಉಪ್ಪಿರು. ಕೆಲವರು ಏತ್ ಎಡ್ಡೆಡ್ಡೆ ಪೂಕ್ಲೇನು ಬಲಪವಿರು. ಪೋಟು ರಾಜ ಪೂ ಸಹ ಒಪ್ಪುಂಡು. ಸತ್ಯಗೊಟ್ಟು ರಾಜ ರಾಣಿ ಪೂಕುಲು ಉಪ್ಪುಂಡತ್ತೆ.
ಮುಲ್ಪ ಭಲೆ ಮಹಾರಾಜ ಮಹಾರಾಣಿಗಳೇರು ಅಂಡ ಪೂವಾದಿಜ್ಜರು. ಪತಿತರ ಅಪನೇರ್ದವರ ಮುಳ್ಳುದಲೆ ಕಾದು ಬಿಡ್ಪೇರು. ಮಾರ್ಗೋಡು ನಡತೊಂದು ಮುಳ್ಳುನು ಕಂತದ್ದು ಬಲ್ತು ಹೋಗ್ಬೇರು. ಅಜಮಿಲ ಏಪಲ ಅಕ್ಲೆಗೆ ಪನೋಡಾಪುಂಡು ಮಾತೆರ್ದಲ ಹೆಚ್ಚ ಭಕ್ತಿನ ಸಹ ನಿಕುಲು ಮಲ್ಪರು. ವಾಮ ಮಾರ್ಗೋಡು ಜಪ್ಪುನ ಚಿತ್ರೋಣ ತೂಲೆ ಏತು ಹಾಳಾದು ತೊಜ್ಪದೇರು. ದೇವತೆಲ್ನ ಚಿತ್ರೋಣೆ ತೊಜ್ಪದೇರು. ಇತ್ತೆ ಅವು ವಾಮ ಮಾರ್ಗದ ಚಿತ್ರ ಆದುಂಟು. ಇತ್ತೆ ನಿಕುಲು ಜೋಕುಲಿಂದು ಮಾತ ಪಾತ್ರನು ತಿರಿ ಒಂದರು. ನಿಗುಲಿತ್ತೆ ಬ್ರಾಹ್ಮಣಾದುಲ್ಲರು ವಿಕಾರೊಡ್ದು ಮಸ್ತ್ ದೂರ ಪೋಪರು. ಬ್ರಾಹ್ಮಣೆರಡ ಸಹೋದರ ಸಹೋದರಿಯರ್ನ ಜೊತೆ ವಿಕಾರಡು ಪೋಪುನವು ಮಸ್ತ್ ಮಲ್ಲ ವಿಕಾರಿ ದೃಷ್ಟಿಯಾದವು. ಪುದರೆ ಹಾಳಾದು ಬಿಡ್ಕೊಂಡು ಐನಡ್ದವರ ಬಾಲ್ಯವಲ್ದೆ ಇಂಚಿನ ಆಂಡಲ ಹಾಲು ಕೆಲಸ ಮಲ್ತಿತ್ತರಡ ಐನು ಬಾಬಾಗ ತೆರಿಪಲಿ. ಅಪ್ಪಗ ಅರ್ಧ ಪಾಪ ಕಡಿಮೆಯಾಪನು ನೆನಪಂತು ಪುನತ್ತೆ. ಇಂಚಿನ ಸಮಯ ಡೆಂಕುಲು ಇಂಚಿನ ಹಾಲು ಕೆಲಸನು ಮಲ್ತಾ ಬಂದು ಬಾಬಾಗ ಬರೆದು ಕೊರ್ಪೇರು. ಏರು ಮಸ್ತ್ ಆಜ್ಞಾಕಾರಿಯಲು ಪ್ರಾಮಾಣಿಕ ಆದುಪೇರು. ಅಕುಲು ಬಾಬಾ ಎಂಗ್ಲು ಇಂಚಿನ ಹಾಲು ಕೆಲಸನು ಮಲ್ತಾ ಕ್ಷಮೆ ಮಲ್ಪುಲಿ ಬಂದು ಬಾಬಾಗ ಬರೆದು ಕೊರ್ಪೇರು. ಬಾಬಾ ತೆರಿಪೇರು ಕ್ಷಮೆ ಅಂತೂ ತಿಕ್ಕುಜಿ ಅಂಡ ಸತ್ಯವಾದ ತೆರಿಪವರೊಂದಿತ್ತಂಡ ಅವು ಹಗುರಾದು ಬಿಡ್ಕೊಂಡು ಅಂಚಂದು ಮರೆತು ಒಬ್ಬನು ಬಂದತ್ತು. ಮರಪೆರೆ ಸಾಧ್ಯಜ್ಜಿ ದುಂಬು ಇಂಚಿನ ಒವ್ವೇ ಕರ್ಮ ಇರಬಲ್ಲಿ ಐಕಾದ ಎಚ್ಚರಿಕೆ ಕೊರ್ಪೆ. ಬಾಕಿ ಮನಸ್ಸಂತೂ ಅವಶ್ಯವಾದ ತಿನ್ಕೊಂಡು ಬಾಬಾ ಎಂಗ್ಲಂತೂ ಅಜಮಿಲಾದುಲ್ಲ ಬಂದು ಪನ್ಪೆರು. ಇಂದ್ರಿಯ ಜನ್ಮದ ಪಾತ್ರರಾದರು. ಇನ್ನೆಲ್ಲ ಸಹ ಇತ್ತೆ ನಿಕುಲು ತೆರಿ ಒಂದರು. ಎಪ್ಪೊರ್ದಿಂಚಿ ವಾಮ ಮಾರ್ಕೊಡು ಬದುಕು ಪಾಪಾತ್ಮಾದುಲ್ಲರು. ಇತ್ತೆ ಬಾಬಾ ಕೂಡ ಎಂಕ್ಲಿನ ಪುಣ್ಯಾತ್ಮಾದು ಮಲ್ಪೇರು. ಪುಣ್ಯಾತ್ಮನ ಪ್ರಪಂಚನೆ ಬೇತೆಯಾದುಂಡು. ಭಲೆ ಪ್ರಪಂಚ ಒಂಜೆ ಆದುಂಡು. ಅಂಡೈತೆ ನಿಕ್ಲಿಗೆ ಅರ್ಥ ಆದುಂಡು. ಇಂದೆಟ್ಟು ರಡ್ಡು ಭಾಗಲುಂಡು. ಒಂಜಿ ಪುಣ್ಯಾತ್ಮರ ಪ್ರಪಂಚ ಐಕ್ ಸ್ವರ್ಗ ಬಂದ ಮನಡಾವು. ನನೊಂಜಿ ಪಾಪಾತ್ಮರ ಪ್ರಪಂಚ ಐಕ್ ನರಕ ದುಃಖ ಧಾಮ ಬಂದ ಪನಡಾಪುಂಡು. ದುಃಖದ ಪ್ರಪಂಚ ಬೊಕ್ಕ ಸುಖದ ಪ್ರಪಂಚ. ದುಃಖದ ಪ್ರಪಂಚ ಮಾತೆಲ್ಲ ಸಹ ಎಂಕ್ಲೇನು ಮುಕ್ತ ಮಲ್ಪಲೆ ಇಲ್ಲಗಲೆ ತಂದು ಪೋಲೆ ಬಂದು ಬೊಬ್ಬೆ ಪಾಡಂದು ಇಂದೇನು ಸಹ ಜೋಕುಲು ತೆರೆಯುಂದರು. ಇಲ್ಲು ಪರಮಧಾಮಡು ಪೋದು ನಿಕುಲು ಕುಲ್ದು ಓಡ್ಪುಲೆ ಕೆಜ್ಜಿ ಕೂಡ ಪಾತ್ರನಭಿನಯ ಮೇಲ್ಪೇರು ಬರೋಡಾಪು. ಈ ಸಮಯದ ಇಡೀ ಪ್ರಪಂಚನೆ ಪತಿತಾದುಂಡು. ಇತ್ತೆ ಬಾಬನ ಮೂಲಕ ನಿಕುಲು ಪಾವನ ಒಂದುಲ್ಲರು. ಲಕ್ಷಲ ಎದುರುಡುಂದು ಬೇತೆರ್ಲ ಸಹ ಎಂಕುಲು ಈ ರೀತಿಯ ಒಂದುಲ್ಲ ಪಂದು ಗುರಿ ದೇಯಿಂದ ಪೋಜರು. ಬಾಬಾ ತಿರಿಪೇರು ಜೋಕುಲಿ ನಿಕುಲೆ ಈತು ಶ್ರೇಷ್ಠ ಆದುಲ್ಲರು. ಇತ್ತೆ ಇಚ್ಚಿ ಪೂಜ್ಯಾದಿದ್ದರು. ಇತ್ತೆ ಪೂಜಾರಿಯಾದು ಬಿಡ್ತಾರೆ. ಇತ್ತೆ ಕೂಡ ಪೂಜ್ಯರೇ ಪುರುಷಾರ್ಥ ಮಲ್ಪೋಡು. ಬಾಬಾ ಏತು ಎಡ್ಡೆ ಪುರುಷಾರ್ಥ ಮಲ್ಪವರು. ಯಾನು ರಾಜ ಅವಂದುಲ್ಲೆ ಬಂದು ಈ ಬ್ರಹ್ಮ ಬಾಬಲ ತೆರೆಯುತ್ತೆ. ಬೇರೆ ಸುರುತಾರಾದುಲ್ಲೇರು ಆಂಡಲ ಸಹ ಪ್ರತಿ ಸಮಯ ನೆನಪುಚ್ಚಿ ಮರೆತು ಹೋಗರು. ಈ ರೇತ ಆಂಡಲ ಪರಿಶ್ರಮ ಮಲ್ಪಡ ಅಂಡ ನಲ್ಲ ಆ ಸ್ಥಿತಿ ಬರ್ಪುಜಿ ಏಪಾಲಡೈ ಸಮಯ ಬರ್ಪುನಪಗ ಕರ್ಮಾತೀತ ಸ್ಥಿತಿಯಪನು ಪುರುಷಾರ್ಥನಂತೂ ಮಾತೆಲ್ಲ ಮಲ್ಪಡತ್ತೆ. ಬ್ರಹ್ಮ ಬಲ ಮಲ್ಪಡಾಪನು ನಿಕ್ಲು ತಿರುಪವರು ಚಿತ್ರೊಡ್ದುಲೆ ಬಾಬನ ಚಿತ್ರ ಒಲ್ಪೊಂಡು. ವರಾಣೆ ವೃಕ್ಷದ ಕಡೇಟು ಉಂಟು ಪತಿತ ಪ್ರಪಂಚಡು ಬೊಕ್ಕ ತೀರ್ಥಗೆ ತಪಸ್ ಮಾತು ಏತು ಸಹಜವಾಗಿ ತೆರಿಪದ ಪೊರುಳಿ ಅದನ್ನು. ಇನ್ನು ಮಾತ ಪಾತೆರನು ಬಾಬನೆ ತೆರಿಪದಿರು ಮೆರೆಗಳ ತೆರೀದಿಚ್ಚಂಡು ಶಿವ ಬಾಬನೆ ಜ್ಞಾನಪೂರ್ಣ ಆಗಲಿರು. ಅರಣೆ ಹೇ ಪತಿತ ಪಾವನ ಅತನ ಪರಂಪಿತ ಪರಮಾತ್ಮನೆ ಬತ್ತದ ಇಂಕಲ್ನ ದುಃಖವನ್ನು ದೂರ ಮಲ್ಪಲೆ ಬಂದು ಮಾತೆಲ್ಲ ನೆನಪುಂಟು. ಬ್ರಹ್ಮ ವಿಷ್ಣು ಶಂಕರರ್ಲ ದೇವತೆಯಾದುಲ್ಲೇರು ಮೂಲವತನೋಡು ಪುನಃ ಆತ್ಮಲಿಗೆ ದೇವತೆಯಲ್ಲಿ ಬಂದು ಪನಡಾಪುಜಿ. ಬ್ರಹ್ಮ ವಿಷ್ಣು ಶಂಕರನ ರಹಸ್ಯವನ್ನು ಸಹ ಬಾಬಾ ತಿರುಪದಿರು. ಬ್ರಹ್ಮ ಲಕ್ಷ್ಮೀನಾರಾಯಣ ಮಕ್ಕಳು ಮಾತೆಲ್ಲ ಮುಲ್ಪನೆ ಉಪ್ಪುನಾಕ್ಲತ್ತೆ. ಕೇವಲ ನಿಕಲು ಜೋಕ್ಲಿಗೆ ಈ ಸಮಯಡೆ ಸೂಕ್ಷ್ಮ ತಂದ ಸಾಕ್ಷಾತ್ಕಾರ. ಈ ಬ್ರಹ್ಮಲ ಸಹ ಪರಿಸ್ಥೆಯಾದುಲ್ಲೇರು ಇನ್ನೇನು ಜೋಕುಲು ತಿರಿಯೊಂದರು. ಏರು ಏನಿದ ಚಿತ್ರಡು ಮಿತ್ತು ಉಂಟುದಿರು ಅಕುಲೆ ಕೂಡ ತೀರ್ಥಗೆ ತಪಸ್ ಮಂತ್ರುಲ್ಲೇರು. ಚಿತ್ರಡು ಮಸ್ತ್ ಸ್ಪಷ್ಟವತ್ತು ಪೌಡಾಪುನ್ನು ಐದವರ ಬೇರು ಪಣ್ಣ ಬ್ರಹ್ಮನು ಭಗವಂತೆ ಬಂದು ಒಲ್ಪಲೆ ತೊನ್ನೀರು. ಬೇರ್ಲ ಸಹ ಪನ್ಪೇರು ಯಾನು ಮಸ್ತ್ ಕನಿಷ್ಠ ಆದುಲ್ಲೆ ಇತ್ತೆ ತತತ್ವಂ ಪಂಡ ಕೂಡ ಶ್ರೇಷ್ಠ ಒಂದುಲ್ಲ. ನಿಕುಲ ಸಹ ಶ್ರೇಷ್ಠ ಒಂದುಲ್ಲರು. ತತತ್ವಂ ಈತು ಸಹಜ ತೆರಿಯುನಂಚಿನ ಪಾತೆರಾದು. ಎ ಪಾಂಡಲ ಎರಾಂಡಲ ಕೇಂಡೆರಡ ಪನ್ಲೆ ತುಲೆ ಇಂದು ಕಲಿಯುಗದ ಅಂತ್ಯಡು ಉಂತುದುನತ್ತೆ. ಬಾಬಾ ತಿರುಪೇರು ಏಪ ಜಡೀಭೂತ ಸ್ಥಿತಿ ವಾನಪ್ರಸ್ಥ ಸ್ಥಿತಿ ಅದು ಪುನಪಗಯಾನ ಮೆರಡ ಪ್ರವೇಶ ಮಾಡ್ತೇವೆ.
ಈತೆ ರಾಜಯೋಗದ ತಪಸ್ಸು ಮಲ್ತೊಂದುಲ್ಲೇರು. ತಪಸ್ಸು ಮಲ್ಪನಕ್ಲಿಗೆ ದೇವತೆಲು ಬಂದು ಎಂಚಲಿಪ್ಪರು. ರಾಜಯೋಗವನ್ನು ಕಲ್ತದ 5 ಬುಕ್ಕ ದೇವತೆ ಅಪ್ಪರು. ನಿಕ್ಲು ಜೋಕ್ಲೆಲ್ಲ ಸಹ ಇಂಚಿನ ಕಿರೀಟಧಾರಿ ಅದು ಮಲ್ಪಿರತ್ತೆ. ಬೇರೆ ದೇವತೆ ಅದುಲ್ಲಿರು ಎಂಚ 10 ಇರುವ ಜನ ಚಿತ್ರನು ದೀವಲಿ ಮೊಕ್ಕಲು ಈ ರೀತಿ ಆಪಿರು ಪಂಪನ ಇಂದೆತ್ತ ಮೂಲಕ ತೊಜಿಪೋಲಿ ಆದುಂಡು. ಸುರುಕು ಇಂಚ ಮಾತೆನ್ನಲ ಭಾವಚಿತ್ರಗಳು ದೆತ್ತು ದೀವಡು ಇಂದು ತೆರಿಪೋನ ಪಾತ್ರತ್ತೆ. ಒಂಚು ಕಡೆ ಸಾಧಾರಣ ನನಂಚು ಕಡೆ ಡಬಲ್ ಕಿರೀಟಧಾರಿಲು ಎಂಕುಲಿ ಈ ರೀತಿಯ ಒಂದುಲ್ಲ ಪಂದ ನಿಕುಲು ತಿರುಗಿದರು. ಏರ್ನ ಬುದ್ಧಿಯೋಗ ಸ್ಪಷ್ಟವಾದ ಅಕುಲೆ ಆತು ಶ್ರೇಷ್ಠ ಆಪಿರು ಬೊಕ್ಕ ಮಸ್ತ್ ಮಧುರಲ್ಲ ಅವಡ. ಈ ಸಮಯದ ಮನುಷ್ಯರ ಕಾಮ ಕ್ರೋಧದ ಬೀಜ ತೊಂಜಾದುಂಡು. ಮಾತೆರಳ ಪಂಚ ವಿಕಾರ ರೂಪಿ ಬೀಜದ ಭಕ್ಷಣೆ ಬಳತದುಂಟು ಗೊತ್ತುಂಡು. ಈತೆ ಬಾಪ ತಿರುಪೇರು ಜೋಕ್ಲ ಇಂಚಿನ ಬೀಜವನ್ನು ಬಿತ್ತೆರವಲ್ಲಿ ಸಂಗಮೈಗೊಟ್ಟು ನಿಕುಲು ದೇಹಾಭಿಮಾನದ ಬೀಜವನ್ನು ಬಿತ್ತುಲೆಕೆಚ್ಚಿ ಕಾಮದ ಬೀಜವನ್ನು ಬಿತ್ತುಲೆಕೆಜ್ಜಿ ಅರ್ಧ ಕಲ್ಪಗಾದು ಕೂಡ ರಾಮನೇ ಪೂಜೆ ಪ್ರತಿ ಇಂಚಿ ಪಾತ್ರೆಯನ್ನು ಬಾಬಾ ಜೋಕ್ಲೆ ತೆರಿಪದು ಕೊಡ್ತೇರು. ಮುಖ್ಯವೈನ ಒಂಜೆ ಆದುಂಡು ಮನ್ಮನಾಭ ಏನನ್ನು ನೆನಪು ಮಲ್ಪಲೆ ಬಂದ ಬಾಬಾ ತಿರುಪೇರು ಮಾತೆರದಲ್ಲ ಕಡೆ ತುಂಬರು ಇಲ್ಲೇರು ಕೂಡ ಮಾತೆರದಲ್ಲ ಸುರುಸುರುತ್ತ ಆರ್ಲ ಬೇರೆ ಆದು ಯೋಗ ಬಲವಡ್ದು ಏತು ಪಾವನಾಪರು ಸುರುಡ್ದಂತು ಜೋಕ್ಲೆಗ್ ಮಸ್ತ್ ಸಾಕ್ಷಾತ್ಕಾರ ಹೊಂದಿತ್ತು. ಭಕ್ತಿ ಮಾರ್ಗೋಡು ಏಪ ನವಧ ಭಕ್ತಿ ಮಲ್ಪೇರೋ ಅಪಗ ಸಾಕ್ಷಾತ್ಕಾರ ಮುಲ್ಪಂತು ಕುಳ್ದಿತ್ತು ಲೆಕ್ಕನೆ ಧ್ಯಾನ ಬಿದಾರ್ದು ಹೊಂದಿತ್ತರು. ಇದಕ್ಕೆ ಮನುಷ್ಯರು ಜಾದು ಬಂದ ತೆರಿ ಹೊಂದಿತ್ತು. ಇನ್ನು ಅಂತೂ ಫಸ್ಟ್ ಕ್ಲಾಸ್ ಜಾದು ಆದುಂಡು. ಭಕ್ತ ಮೀರ ಮಸ್ತ್ ತಪಸ್ಸು ಅಂತಾರೆ. ಸಾಧು ಸಂತನ ಸಂಗ ಮಲ್ತಲು ಅಂಡ ಮುಲ್ಪ ಹೂವೆ ಸಾಧು ಸಂತರಿಜ್ಜಿರು ಮುಕ್ಳು ಎಂಕ್ಲ ಮಾತೆನ ಲಪ್ಪ ಆದುಲ್ಲಿರು. ಮಾತೆನ ಲಪ್ಪ ಶಿವ ಬಾಪ ಆದುಲ್ಲಿರು ಎಂಕ್ಲು ಗುರೂಜಿನೊಟ್ಟಿಗೆ ಮಿಲನ ಮಲ್ತದ ಪಂದು ಕೆಲವರು ಪಂಟರು. ಅಂಡ ಮುಲ್ಪ ಗುರುಕುಲು ಏರ್ಲ ಇಜ್ಜಿರು ಶಿವ ಬಾಬಾ ನಿರಾಕಾರ ಆದುಲ್ಲಿರು. ಐದವರ ಏರ್ನೊಟ್ಟಿಗೆ ಮಿಲನ ಮಲ್ಪರೆ ಇಷ್ಟ ಮಲ್ಪಿರು. ಆ ಗುರುಕುಲ್ನ ಕೈತಲ್ಲಂತೂ ಹೋದು ಕಾಣಿಕೆ ಎಂದಿಪ್ಪಿರು. ಮುಲ್ಪಂತು ಬಾಬಾ ಬೇಹದ್ದದ ಮಾಲೀಕಾದುಲ್ಲಿರು. ಮುಲ್ಪ ಹೂವೆ ಕಾಣಿಕೆನ್ ಕುರುಪನ ಪಾತೆರಿಚ್ಚಿ ಆರು ದೆತೊಂದು ಈ ಕಾಸನ್ ದಾದ ಮಲ್ಪಿರು. ಯಾನು ವಿಶ್ವದ ಮಾಲೀಕಾದು ಮಲ್ಪ ಬಂದು ಈ ಬ್ರಹ್ಮಲ ಸಹ ತೆರಿ ಉಣ್ಣರು ಪಂಡ ಯಾನು ವಿಶ್ವದ ಮಾಲೀಕಾಕೆ ಬಂದು ಈ ಬ್ರಹ್ಮಲ ಸಹ ತೆರಿ ಉಣ್ಣರು. ಜೋಕ್ಲೆ ಇಂಚಿನ ಮಾತ್ರ ಕಾಸನ ಕೊರ್ಪಿರೋ 5 ಅಕಲೆಗಾದೆ ಇಲ್ಲಿ ಇಂಚಿನೇನು ಕಟ್ಟಾವಿರು. ಕಾಸಂತ ಶಿವ ಬಾಬಾಗೌಡು ಬ್ರಹ್ಮ ಬಾಬಾಗೌಡ ಗೋಡುಂದೆಚ್ಚಿ ಈ ಇಲ್ಲೆಲ್ಲ ಸಹ ಜೋಕ್ಲೆಗಾದೆ ಕಟ್ಟವಡಾಪನು ಜೋಕ್ಲೆ ಬತ್ತದುಪ್ಪರು. ಕೆಲವರು ಬಡವರಾದುಪ್ಪೇರು, ಕೆಲವರು ಸಾಹುಕಾರಾದುಪ್ಪೇರು. ಬಾಬಾ ಎಂಕಲೆ ಕಾಸದ್ದು ಒಂಜಿ ಇಟ್ಟಿಗೆ ನಾಂದಲ ಪಾಡ್ಲೆ ಬಂದು ಕೆಲವರು 2 ರೂಪಾಯಿನ ಕಡಪುಡರು, ಕೆಲವರು 1000 ರೂಪಾಯಿನ ಕಡಪುಡಿರು. ಭಾವನೆ ಅಂತೂ ರಡ್ಜಂತಲ ಒಂಜೆ ಆತುಂಡತ್ತೆ. 500 ರಡ್ಜಂತ ಪುಣ್ಯಲ ಸಮಾನ ಅದು ಬಿಡ್ಕೊಂಡು ಕೂಡ ಜೋಕುಲು ಬನ್ನಾಗ ಉಲ್ಪ ಬೋಡು ಅಲ್ಪ ಉಪ್ಪಿರು ಏರು ಇಲ್ಲನ್ನು ಕಟ್ಟಾದವರು ಅಕುಲು ಒಂಜು ವೇಳೆ ಬತ್ತೆರಡು ಅಕ್ಲೇನು ಸಹ ಮಸ್ತಿ ಎಡ್ಡೆ ತೂ ನೋಡಾಕ್ನು. ಇಂದರದು ಕೆಲವರು ಅಪ್ಪಲ ಸಹ ಒರಿಯೊರಿಯನ್ಲ ತೂದು ಕಾತರಿ ಮಲ್ಪೇರು ಕಂಡು ಬಿಡ್ಪೇರು. ಅರೆ ಅವಶ್ಯವಾದ ರೀತಿ ಮಲ್ಪೊಡಾಪನತ್ತೆ. ಕೆಲವರೇನು ಅಲ್ಪ ಕುಲ್ಲಂಡಲ ಕುಲ್ಲುವರು ನನ್ನ ಕೆಲವರು ಸಹ ನಾಜುಕಾದುಪ್ಪೇರು. ವಿದೇಶಡುಪ್ಪನಕ್ಲು ಮಸ್ತ್ ಮಲ್ಲ ಮಲ್ಲ ಮಹಾಲ್ಡುಪ್ಪೇರು. ಒಂಜೊಂಜಿ ದೇಶದ ಮಲ್ಲ ಮಲ್ಲ ಸಾಹುಕಾರ್ಯರು ಒಂಜು ವೇಳೆ ನಿಶ್ಚಯ ಬುದ್ಧಿದಾಕ್ಲ ಎರಡ ಇಲ್ಲಿಲ್ಲ ಅವೇ ರೀತಿ ಕಟ್ಟವಿರು. ಮುಲ್ಪತುಲೆ ತೊಂಜಿ ಜನ ಜೋಕ್ಲು ಬರ್ಪೇರು. ಬೇತೆ ಹೂವೆ ಅಪ್ಪಗಲ ಇಂಚಿನ ವಿಚಾರಲು ಪೂಜೆ ಭಲೆ ಅಕ್ಲೆಗ್ 10-12 ಅತ್ತಂಡ ಇರುವ ಜನ ಜೋಕ್ಲು ಪುಲ್ಯಲ್ಲುಪ್ಪು. ಕೆಲವರಿಗೆ 200-500 ಜನಲ ಉಪ್ಪು ಅಂಡ ಇಂದೆರ್ತಲ ಹೆಚ್ಚಪ್ಪೆರೆ ಸಾಧ್ಯಜ್ಜಿ ಮುಲ್ಪ ಬಾಬನ ಪರಿವಾರವನ್ನು ತೋದು ಏತು ಮಲ್ಲಾದುಂಡು. ನಲ್ಲ ಹೆಚ್ಚ ವೃದ್ಧಿಯಾಪುಂಡು ಮುಲ್ಪ ರಾಜಧಾನಿ ಸ್ಥಾಪನೆ ಅವನುಂಡು. ಬಾಬನ ಪರಿವಾರ ಏತೊಂಜಾದುಂಡು ಕೂಡ ಪ್ರಜಾಪಿತ ಬ್ರಹ್ಮನ ಪರಿವಾರ ಏತೊಂಜಾನು. ಕಲ್ಪ ಕಲ್ಪಲ ಏಪ ಬಾಬಾ ಬರ್ಪೆರು ಅಪಗನೆ ಅದ್ಭುತ ಪಾತ್ರಲು ನಿಖಲ ಕೆವಿಟ್ ಗುರುಂಡು. ಹೇ ಪ್ರಭು ನಿನ್ನ ಗತಿಮತ ಮಾತೆರ್ದಲ ಭಿನ್ನವಾದುಂಡು ಬಂದು ಆ ಬಾಬಾಗಾತೆ ನಿಕ್ಲು ಪಂಪರು. ಭಕ್ತಿ ಬಕ ಜ್ಞಾನೋಡು ತುಲೆ ತೊಂಜಿ ಅಂತರವನ್ನು ಬಾಬಾ ನಿಕ್ಲೆ ತೆರಿಪೇರು ಸೊರ್ಗುಡು ಕೋಡು ಪಂದಿತ್ತನ ದೈವಿಗುನುಕ್ಲನ್ನು ಧಾರಣೆ ಮಲ್ತೊಂಡೆ. ಇತ್ತೆಂತು ಮನುಷ್ಯರು ಮುಲ್ಲಾದುಲ್ಲೆರತ್ತೆ ಯಾನ ನಿರ್ಗುನೊಟ್ಟು ಹೂವೆ ಗುಣಜ್ಜಿ ಬಂದು ಪಣಗುಪ್ಪೇರು. ಬಾಕಿ 5 ವಿಕಾರದ ಅವಗುನುಕ್ಲು ಮಾತೆಡ್ಡಲುಂಡು. ರಾವಣನ ರಾಜ್ಯ ಆದುಂಡು. ಇತ್ತೆ ನಿಕ್ಲಿಗೆ ಏತು ಎಡ್ಡೆ ಜ್ಞಾನ ದಿಕ್ಕು. ಈ ಜ್ಞಾನ ಏತು ಖುಷಿ ಕೊರ್ಪುಂಡು ಆತು ಬೇತೆ ವಾ ಜ್ಞಾನಲ ಕೊರ್ಪುಜಿ ನಿಕ್ಲು ತೆರಿಯೊಂದರು ಎಂಕ್ಲು ಆತ್ಮಲು ಮಿತ್ತು ಮೂಲವತ್ತಂದ ನಿವಾಸಿ ಆದುಲ್ಲ.
ಸೂಕ್ಷ್ಮತನೋಡು ಬ್ರಹ್ಮ ವಿಷ್ಣು ಶಂಕರ ಅವು ಕೇವಲ ಸಾಕ್ಷಾತ್ಕಾರ. ಬ್ರಹ್ಮ ಲಕ್ಷ್ಮೀ ನಾರಾಯಣ ಮಾತೆಲ್ಲ ಮುಲ್ಪದಕ್ಲಾದುಲ್ಲಿರು ಸೂಕ್ಷ್ಮತನೋಡು ಕೇವಲ ಅಕ್ಲ ಸಾಕ್ಷಾತ್ಕಾರ. ವ್ಯಕ್ತ ಬ್ರಹ್ಮ ಕೂಡ ಸೂಕ್ಷ್ಮತನವಾಸಿ ಪರಿಸ್ಥ ಬ್ರಹ್ಮ ಇಂಚ ಪೇರು ಕನ್ಪುನೇನು ಅಲ್ಪ ಚಿಹ್ನೆ ಉಂಡು ಬಾಕಿ ನನ್ನ ದಾರ್ಲ ಇಚ್ಚಿ ಇತ್ತೆ ನಿಕ್ಲು ಜೋಕ್ಲು ಮಾತ ಪಾತೆರನ್ನು ತೆರಿ ಒಂದು ಪೊಪ್ಪರು ಧಾರಣೆ ಮಲ್ತೊಂದು ಪೊಪ್ಪರು ಹೂವೆ ಹೊಸ ಪಾತೆರಿಜ್ಜಿ ನಿಕ್ಲು ಮಸ್ತ್ ಸಾರಿ ದೇವತೆ ಆದಿತ್ತಾರೆ ದೈವಿ ರಾಜ್ಯತನೈತೆ. ಈ ಚಕ್ರ ತಿರ್ಗೊಂದುಪ್ಪುನು ಎಂಚ ವಿನಾಶಿ ನಾಟಕ ಒಪ್ಪುನು ಅಂಚೆನಿ ಇದು ಅನಾದಿ ಅವಿನಾಶಿ ನಾಟಕ ಆದಂಡು. ಇನ್ನು ನಿಖಿಲ್ನ ವಿನಃ ಬೇತೇರ್ನ ಬುದ್ಧಿ ಇರ್ಲ ಇಜ್ಜಿ ಇನ್ನು ಮಾತೆಲ್ಲ ಬಾಬಾ ತೇರಿ ಬದುಕೊಟ್ಪೇರು ಇಂದು ಪರಂಪರೆ ನಡೆಸದು ಬೈತನು ಬಂದತ್ತು. ಈ ಜ್ಞಾನವನ್ನು ನಿಖಲೆ ಗಿತ್ತೇನೆ ತೆರಿಪವೆ 5 ಬೊಕ್ಕ ಇಂದು ಪ್ರಾಯಲೋಪದು ಹುಡ್ಕೊಂಡು ನಿಖಲು ರಾಜ್ಯ ಪದವಿನ ಪ್ರಾಪ್ತಿ ಮಂತ ಬೊಕ್ಕ ಸತ್ಯಗೊಟ್ಟು ಈ ಜ್ಞಾನ ಒಪ್ಪುಜಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸದಾ ಸ್ಮೃತಿ ಪಡು ಎಂಕುಳಿತ್ಯ ಬ್ರಾಹ್ಮಣಾದುಲ್ಲ ಐನರ್ದಾರ ವಿಕಾರದ್ದು ಮಸ್ತು ಮಸ್ತು ದೂರ ಪಡಾಪುಂಡು ಏಪಲ ಹಾಳು ದೃಷ್ಟಿ ಪೆರವಲ್ಲಿ ಬಾಬನೊಟ್ಟಿಗೆ ಮಸ್ತು ಮಸ್ತು ಅಜ್ಞಾಕಾರಿ ಪ್ರಾಮಾಣಿಕಾದು ಪಡಾಪುಂಡು. ರಡ್ ಡಬಲ್ ಕಿರೀಟಧಾರಿ ದೇವತೆಲಯರೆ ಮಸ್ತ್ ಮಧುರಾವುದು ಬುದ್ಧಿಯೋಗ ಸ್ಪಷ್ಟವಾದ ಪೋಡಾಪುಂಡು ರಾಜಯೋಗದ ತಪಸ್ಸು ಮಲ್ಪೊಡಾಪುಂಡು ವರದಾನ ಸದಾ ಬೇಹದ್ದದ ಸ್ಥಿತಿ ಸ್ಥಿತಾಪುನಂಚಿನ ಬಂಧನ ಮುಕ್ತ ಜೀವನ್ಮುಕ್ತ ಭವ. ದೇಹಾಭಿಮಾನ ಹದ್ದದ ಸ್ಥಿತಿಯಾದೊಂದು ಬೊಕ್ಕ ದೇಹಿ ಅಭಿಮಾನಿ ಆದಪ್ಪು ನಾವು ಬೇಹದ್ದದ ಸ್ಥಿತಿಯಾದೊಂದು ದೇಹಡು ಬರಪು ನೆಡ್ದು ಮಸ್ತ್ ಕರ್ಮದ ಬಂಧನಡು ಬರಡಾಪುಂಡು ಅಂಡ ಏಪ ದೇಹಿ ಆದ ಕುಡುಪರು ಅಪಗ ಮಾತ ಬಂಧನಡು ಸಮಾಪ್ತಿಯಾದ ಕುಡುಪುಂಡು ಎಂಚ ಪನುಡಾಪುಂಡು ಬಂಧನ ಮುಕ್ತರೆ ಜೀವನ್ ಮುಕ್ತಿರುವಂದು ಈ ರೀತಿ ಏರು ಬೇಹದ್ದದ ಸ್ಥಿತಿ ಸ್ಥಿತಾಪಿರು ಅಕಲು ಜಗತ್ತದ ವಾಯುಮಂಡಲ ವೈಬ್ರೇಷನ್ ತಮಗುನಿ ವೃತ್ತಿಗಳು ಮಾಯದ ವಾರು ಮಾತೆರದಲ ಮುಕ್ತಾದ ಗುರುಪೇರು ಇದಕ್ಕೆ ಪನುಡಾಪುಡು ಜೀವನ್ ಮುಕ್ತ ಸ್ಥಿತಿ ಇಂದೆತ ಅನುಭವವನ್ನು ಸಂಗಮೆಗೊಟ್ಟೆ ಮಲ್ಕೊಡಾಪುಡು. ಸ್ಲೋಗನ್ ನಿಶ್ಚಯ ಬುದ್ಧಿದ ಚಿಹ್ನೆ ನಿಶ್ಚಿತ ವಿಜಯ ಬೊಕ್ಕ ನಿಶ್ಚಿಂತ ಅಕಲ ಕೈತಲು ವ್ಯರ್ಥ ಬರ್ರೆ ಸಾತ್ಯಚೆ. ಅವ್ಯಕ್ತ ಸೂಚನೆ ಈತ ಸಂಪನ್ನ ಅತ್ತನ್ನ ಕರ್ಮಾತೀತಾಪನಿಟ್ಟೆ ತತ್ಪರಾಲಿ ಕರ್ಮದ ಗುಹ್ಯಗತಿನ ತೆರಿಯೊಂದು ಪಂಡ ತ್ರಿಕಾಲದರ್ಶಿಯಾದ ಪ್ರತಿ ಕರ್ಮನು ಮಲ್ಪುಲೆ ಅಪಗನೆ ಕರ್ಮಾತೀತಯರೇ ಸಾಧ್ಯ. ಒಂಚು ವೇಳೆ ಎಲ್ಲಿ ತಪ್ಪುಲು ಸಂಕಲ್ಪ ರೂಪೊಡ್ಲ ಅಂಡ ಆಯ್ತ ಲೆಕ್ಕಾಚಾರ ಮಸ್ತ್ ಕಠಿಣ ಐಕೆ ಎಲ್ಲಿ ತಪ್ಪುಲ್ಲ ಸಹ ಮಲ್ಲ ಬಂದ ತೆರೆಯುಡು ದೇವಂಡ ಇತ್ತೆ ಸಂಪೂರ್ಣ ಸ್ಥಿತಿತ ಕೈತಲು ಬರುವುದಿಲ್ಲ. ಓಂ ಶಾಂತಿ.